ಈಗ ನಮ್ಮ ಜೊತೆ ತುಳು ಸಾಹಿತಿ ಹಾಗೆ ತುಳು ಲಿಪಿಯ ಶಿಕ್ಷಕಿ ವಿದ್ಯಾಶ್ರೀ ಉಳ್ಳಾಲ್ ಅವರಿದ್ದಾರೆ. ಮುಖ್ಯವಾಗಿ ನಮ್ಮ ಸುತ್ತಮುತ್ತಲು ಯಾವ ರೀತಿಯಲ್ಲಿ ಈಗ ಈ ಕೊರೋನಾದಿಂದ ಬದಲಾವಣೆಗಳಾಗಿದ್ದಾವೆ ಅಂತ ಹೇಳಿ ಅವರ ಹತ್ರ ನಾವು ಮಾತಾಡೋಣ. ನಮಸ್ಕಾರ ವಿದ್ಯಾಶ್ರೀ. ನಮಸ್ತೆ ಸರ್. ನೀವು ಒಬ್ರು ಶಿಕ್ಷಕಿ, ಅದೇ ರೀತಿಯಲ್ಲಿ ತುಳು ಸಾಹಿತಿ, ಸಾಹಿತ್ಯ ಅಕಾಡೆಮಿಯ ಮಾಜಿ ಸದಸ್ಯೆ, ಇದೆಲ್ಲ ಹೌದು. ಈಗ ನಿಮ್ಮ ಸುತ್ತಮುತ್ತಲು ಈ 2 ತಿಂಗಳಲ್ಲಿ ಏನು ಬದಲಾವಣೆಗಳನ್ನು ಸರ್? ತುಳುವಲ್ಲಿ ಮಾತಾಡ್ಬೋದಾ ಇಲ್ಲ ಕನ್ನಡದಲ್ಲೇ ಮಾತಾಡಿ, ತೊಂದರೆ ಇಲ್ಲ. ಥ್ಯಾಂಕ್ ಯು ಸರ್. ಇತ್ತ ಕೊರೋನಾ ಪಂಡದು ಪ್ರಪಂಚನೇ ಪೋಡಿಗೆಡ್ಬೂರ್ ಪೈನ ವೈರಸ್ ఆయన ನಷ್ಟ ಮಾತ್ರ ನಮ್ಮ ಪಾತಿರೊಂದುಲ್ಲ ಅಂಡ ನಮಕ್ ಮೂಲು ಕೊರೋನಾ ಬತ್ತಿ ಬಕ್ಕ ಲಾಕ್ಡೌನ್ ಮಸ್ತ್ ಎಡ್ಡೆಲ್ಲ ಆತಂಡ್ ಅಯ್ನ ನಮ್ಮ ತೂಕಲ ಪಾಡೊಂದಿಜ್ಜ ಪಾತಿರೊಂದುಲ್ಲ ಇಜ್ಜ ದುಂಬು ನಮಕ್ ಇಲ್ಲಡ್ ಕುಲ್ಲನ ಪಂಡ ಮಲ್ಲ ಬಂಗದ ಬೇಲವು ಸಾಹಸ ಆದಿತ್ತಂಡ್ ಅಂಡ ಇನ್ನು ಇಲ್ಲು ಮೆದುಕಂಡಲ್ಲ ನಮ್ಮ ಪಿದೈ ಪೋಂದಿಜ್ಜ ಇಲ್ಲಡೆ ಕುಲ್ಲದು ನಮಕ್ ಬೋಡೇನೇನ್ ಮಂತೊಂದುಲ್ಲ. ವರ್ಕ್ ಫ್ರಮ್ ಹೋಮ್ ತಂಡ ಪ್ರತಿಯೊಂದೆಲ್ಲ ಇಲ್ಲಡೆ ಕುಲ್ಲದು ಮಂತೊಂದುಲ್ಲ. ಬೊಕ್ಕ ಕೃಷಿ ಪ್ರಧಾನ ಕುಟುಂಬ ಆದಿತ್ತು ನಾವು. ನನ್ನ ಇಲ್ಲದ ಜೋಕ್ಲು ಪಿದೈಡ್ ಬೇನೊಂದುಲ್ಲೇರ ಅಕ್ಲಿ ಬೆಂದ ನೆಡೆ ಇಲ್ಲಡ ಜೀವನ ಪೋಪುಂಡು ಪಂಡದು ಕೃಷಿನ ನೆಗ್ಲೆಕ್ಟ್ ಮಲ್ತಿದ್ದೆ. ಆ ದೂರ ದಿನ ಇತ್ತ ಇಲ್ಲಡ ಜಾಗ ಇಜ್ಜಂಡಲ್ಲ ಟೆರೆಸ್ ದದುಪ್ಪು ಇಲ್ಲದ ಉಲೈಡ ಅಂಡಲ್ಲ ಅಪ್ಪನ ಬುಲೆಪು ನಂಚಿನ ಪುರ ಎಂಚಿನ ಮತ್ತ ಬುಲೇರ ಅಪ್ಪನ ತರಕಾರಿಲ್ಲ ಅವೇನ ಬುಲೆ ಉಂಡು ನಮಕ್ ಬೊಡೇನೇನು ನಮ್ಮನೆ ಕೆಲಸ ಒಂದುಲ್ಲ ಆಯ್ತಾ ಮಾತಿರ್ಲಂಚನೆ ಮಂತೊಂದುಲ್ಲ. ಬೊಕ್ಕ ಸಂಬಂಧಲೇನ ಬೆಲೆನೆ ತೆರಿಯೊಂದಿಜ್ಜಂಡ್ ಮೋಕೆ ಬಂಡ ಇಲ್ಲಡ ತಿಕ್ಕುನ ಅತ್ತು ಪಿದೈಡ್ ತಿಕ್ಕುನ ಒಂದು ತೆರಿಯೊಂದಿತ್ತೇರು ಒಂದು ಜವನೇರ್ನ ವರ್ಗ ಅದು ಇದನ್ನು ಪ್ರತಿಯೊರಿಲ್ಲ ಪಿದೈದಗೆ ಜಾಸ್ತಿ ಬಾಯ್ಕೊಂಡಿತ್ತೇರು ಅಂಚಿನವ್ಲು ಇತ್ತೆ ಮಾತ ಕುಟುಂಬ ಒಟ್ಟಾದ ಸಂಬಂಧಲೇನ ಬೆಲೆ ತೆರಿಯೊಂದು ಪೋತಾಂಡ್ ಮೋಕೆಲ್ಲ ನಮ್ಮೊಲ ಇತ್ತು ನಿನ್ನ ಮರ್ತ ಮಲ್ತೊಂದು ಪೋತ ಒರ ಫ್ಯಾಮಿಲಿ ಫುಲ್ ರಿಫ್ರೆಶ್ ಆತಂಡ್ ಪಂಡ ಓಲೋಲು ಚದುರ್ದು ಪೋದಿತ್ತಿನ ಪೂರ ರಿಫ್ರೆಶ್ ಆತಂಡ್. ಬೊಕ್ಕ ಕಿರಿಯಕಲ್ ಪನ್ನಗ ಅವು ಹಿರಿಯಕಲ್ ಒಂಜಿ ವರ್ಗ ಬೇತೆನ ಆದಿತ್ತಂಡ್ ಕಿರಿಯಕಲ್ ಒಂಜಿ ವರ್ಗ ಬೇತೆನ ಆದಿತ್ತಂಡ್ ಇತ್ತೆ ಪೂರ ಕಿರಿಯಕಲ್ ಒಟ್ಟುಗು ಕುಲ್ಲದು ಭಜನೆ ಮಲ್ಪನವಾದುಪ್ಪು ಜೋಕ್ಲಿಗೆ ಸಂಸ್ಕಾರ ಕಲ್ಪವನಾದುಪ್ಪು ಪ್ರತಿಯೊಂದು ಒಟ್ಟುಗಾದು 2-3 ತಲೆಮಾರು ಒಟ್ಟುಗು ಕುಲ್ಲೊಂದು ಜೀವನ ಪೋವೊಂದುಂಡು ಪಂಡ ಮಾತಿನೆಲ್ಲ ಬೀಲೆ ತೆರಿಯೊಂದುಂಡು ಹಿರಿಯಕ್ಲು ಒತ್ತಟ್ಟಡೆ ಪೋಂಡ ಏತ್ ಎಡ್ಡೆ ಪೂಲು ಪಂಪನೇನು ನಮ್ಮ ತೆರಿಯೊಂದುಲ್ಲ ಇತ್ತೆ ಪಂಡ ಇತ್ತೆ ಈ 2 ತಿಂಗಳದು ಜೀವನದ ಬೆಲೆ ಗೊತ್ತಾತುಂಡು ಇದು ಪಂಪಿದೆ. ಒಂದು 2 ತಿಂಗಳು ಮಸ್ತ್ ತೆರಿಯೊಂದ ನಮ್ಮ ಸಂಬಂಧದಾದ ಜೀವನದಾದ ಪಂಪನೇನು ಮಸ್ತ್ ತೆರಿಯೊಂದ. ಬೊಕ್ಕ ನಮಕ್ ಪಿದೈದವೇ ಆಕರ್ಷಣೀಯ ಆದಿತ್ತಂಡ ಪಿದೈದ ನಂಕ್ ದಾಲ ಬೋರ್ಡ್ ನಿತ್ತಂಡ ಮಾರ್ಕೆಟ್ಗೆ ಪೋದು ಒಂಜಿ ಪುಂಡಿ ತುಳಸಿ ಬೋರ್ಡ್ ಅನ್ನೆಲ್ಲ ಮಾರ್ಕೆಟ್ಗೆ ಪೋದು ಕನಸೊಂದಿತ್ತ ಅಂಡ ಇತ್ತೆ ನಮಕ್ ಬೋಡೆ ನಾವು ನಮ್ಮಲ್ಪನೆ ಮಲ್ತೊಂದಿಲ್ಲ ಪಂಡ ಮಾತೆರ್ಲ ಒಟ್ಟಾತೇರು ಬೊಕ್ಕರಿಗೆ ಅವಲಂಬನೆ ಇಜ್ಜಿತ್ತ ಕೃಷಿ ಮಲ್ಪಡ ಅಂಡ ಇದನ್ನ ಎಲ್ಲಿಲ್ಲ ಬೇಲೆಗ್ಲ ಇಂಕ್ಲಿಗೆ ಬೇತೆ ಜನಕ್ಕಲು ಬೋರ್ಡು ಆಕ್ಲಿ ಇತ್ತಿರು ಬೇಲೆದಕ್ಲು ಬೈಜರು ಪಂಡದು ಪೂರ ಬರಿತಿತ್ತಂಡ ಅಂಡ ಇನ್ನಿದಾದ ಅಂಡ್ ಲಾಕ್ಡೌನ್ ಹಿಡ್ದಾತು ಮಾತ್ರ ಇಲ್ಲದ ಉಲೈಡ ಮಲ್ಪಂಡ ನಮ್ಮ ಉಲಿ ಮಲ್ಪರೆ ಸಾಧ್ಯ ನಮ್ಮನೆ ಮಲ್ಪೊಲಿ ನಮ್ಮನೆ ಒಟ್ಟಾದ ಮಲ್ಪೊಲಿ ಪಂಡದು ಸ್ವಾವಲಂಬಿ ಬದುಕಲ್ಲ ನಮ್ಮ ಕಟ್ಟೊಂದಿಲ್ಲ ಪಂಡ ಬೊಕ್ಕರಿ ಬೊಚ್ಚಿ ಎಲ್ಲೆಲ್ಲ ಬೇಲೆ ಬಾಕಿ ಇತ್ತನೇನೆ ನಾವು ಮಲ್ಪುಗ ಪಂಡದ ಅಂತ ಒಂಜಿ ಸ್ವಲ್ಪ % ವರ್ಕ್ ಪೂರ ನಮ್ಮ ಒಂದು ಮೂಲ ಆ ಒಂದು ಉಂಟು ನಮ್ಮ ಹಿಡ್ದಾತೆ ಇದಕ್ಲಿ ನಮ್ಮ ಬೋರ್ಡೊಂದು ಕಾತೊಂದಿಜ್ಜ ಕಾಸು ಕೊರ್ದಕ್ಲ ಮಲ್ಪ ಹೊಡೊಂದಿಜ್ಜಿ ಅವ್ಳು ಕಾಸುಲವರಿಂದ ತನ್ನ ಶ್ರಮ ಬೊಕ್ಕ ನಮ್ಮ ವ್ಯಾಯಾಮ ತಿಕ್ಕೊಂಡು ನಮಕ್ ಬೋಡೈನ ಬೋಲೆಲ್ಲ ಸಾವಯವವಾದ ತಂಡ ಪ್ರತಿಯೊಂದಿಲ್ಲ ನಮ್ಮ ರೀತಿಯಲ್ಲಿ ನಮ್ಮಕ್ಕೆ ಇಷ್ಟ ಬತ್ತಿಲಕ್ಕೆ ಮಲ್ಪೆರ ಸಾಧ್ಯ ಅವನುಂಟು. ಖಂಡಿತ ದುಂಬು ಕಾಸು ಪನ್ನಾಗ ಕಾಸು ಇಜ್ಜಂದ್ರೆ ಬದುಕಿಜ್ಜಿ ಕಾಸೆ ಮಾತಲ್ಲ ಪನ್ನೊಂದಿತ್ತ ಇನ್ನು ಕಾಸು ಗೊತ್ತುಜ್ಜಿ ಕಾಸು ಇಜ್ಜಂದೆಲ್ಲ ಜೀವನ ಪೋವೊಂದುಂಡು. ಕೆಲವು ಸರಿ ಕಾಸು ಪತೋಪೋದು ನಮಕ್ ಅಗತ್ಯ ಇಜ್ಜಂದೆಲ್ಲ ಬೊಡ್ಸೊಂದಿನ ಪೂರ ಕನ ಹೊಂದಿತ್ತ ಇಂಕ್ಲೆಗ್ ಬೋರ್ಡು ಪಂಡದು ತೀಯ ರೆಡ್ ಏತೋಜನೆ ನಮಕ್ ಬೋರ್ಡು ಪಂಡದು ಇನ್ನು ನಮಕ್ ಪೂರ ಬೊಡ್ಸಿ ನಮಕ್ ಏತ್ ಅಗತ್ಯ ಉಂಡು ಅವು ಮಾತ್ರ ಬೋಡಾಯ್ನ ಪಂಡ ದುಂಬುದಕ್ಲೆ ಎಂತ ಜೀವನ ಮಲ್ತೊಂದಿತ್ತೀರಿ ಇಲ್ಲ ಗೇತು ಬೋರ್ಡ್ ಆತ್ ಮಾತ್ರ ಅವು ಮಾತ್ರ ನಮ್ಮ ಪತ ಬತ್ತದ ನಮ್ಮ ಬದುಕು ಕಟ್ಟೊಂದುಲ್ಲ ಆಯ್ತಾ. ಕಾಸೇ ಜೀವನ ಅತ್ತು ಕಾಸಿನ ಮೀರ್ದು ನಮಕ್ ಮಾನವೀಯತೆದ ಮೌಲ್ಯನೇ ಜೀವನ ಪಂಪಿನ ಅರ್ಥ ಆತಂಡು. ಅವು ಐತ ಒಟ್ಟಿಗೂ ನಮ್ಮ ತಿರ್ಗುನ ಒಂಜಿ ಬೇಲೆಲ್ಲ ಬಂತೆ ಕಮ್ಮಿ ಆತುಂಡು ಅಂದು ಮಸ್ತ್ ನಮಕ್ ಇತ ವಾಕಿಂಗ್ ಮಲ್ಪೊಡು ಪಂಡ ನಡಪೊಡು ಪಂಡ ಇತ್ತ ಒಲ್ಲ ಪಾರ್ಕ್ ನಾಡೊಂದು ಪೋಂದಿತ್ತ ಇನ್ನು ನಡಪೊಡು ಇಜ್ಜಿ ನಮಕ್ ಆರೋಗ್ಯ ಮಲ್ಪಡ ನಮ್ಮ ಏತ್ ಜಾಗ ಉಂಡ ಐಟೆನೆ ಬೆನ್ನಿ ಮಲ್ಪುನ ಐತೆ ಹಳ್ಳಿಲೇಡ ಅಂದ ಆ ಜಾಗೆಲೆಡೆ ತಿರ್ಗೋದು ಅತಂಡ ನಮ್ಮ ಇಲ್ಲದ ಸುತ್ತಮುತ್ತನೇ ಒತ್ತರೆ ಮಲ್ಪುನ ನಿಲೇಟ ಅಂಡಲ್ಲ ನಂಗೆ ಆ ವಾಕಿಂಗ್ ಅತಂಡ ವ್ಯಾಯಾಮ ತಿಕ್ಕೊಂದುಂಟು. ತುಂಬು ಫೋನ್ ಮಲ್ತಿನ ಚಂದ್ರಶೇಖರ್ ಪಂಡೇರ ಇತ್ತೆ ಬಸ್ ತೂನಗ ಪೋಡಿಗೆ ಆಪುಂಡು ಒಂದು ಅಂದು ಪಂಡ ದುಂಬುದ ಕಾಲಡೆ ಇರುತ್ತ ಬಂಡಿಡಿ ಜನ ನಡತೊಂದು ಪೋದು ಜೀವನ ಎಂಚ ಪೋಂದಿತ್ತು ನಂಚನೆ ಆತಂಡಿತ್ತೆ ಐಕೆ ಜನ ಸ್ವಂತ ವಾಹನ ಇತ್ತನ ಮಾತ್ರ ಪೋಲಿ ಬಸ್ ಇಡು ಪೋನಾಗ ಓಲ್ ಕೊರೋನಾ ಬರ್ಪುಂಡ ಪಂಪಿನ ಪೋಡಿಗೆಲ್ಲ ನಮ್ಮ ಒಲ ಇಡು ಪುಟ್ಟೊಂದು ನಂಚದು ಬಸ್ ಬೊಡ್ಚಿ ನಮಕ್ ನಮ್ಮ ಇಡೆ ಪೋಯಿ ಬಂದ ಆತಂಡು ಅಂದು ಇಂಚ ಈ ಮಸ್ತ್ ಬದಲಾವಣೆ ಪೂರ ಆತುಂಡ ತಿಂಗೊಲ್ತು
ಅಂಡ ಜನಜೀವನ ಆತ್ ಸುಲಭಟಲ ಆತಿಜಿ ಅಂದ ಅಂದ ಬಂಗ ಪೂರ ಬಾರಿ ಬಂಗಲ ಆತುಂಡು ಅಂದ ಅಂಡಲ್ಲ ನಮ್ಮ ಇತ್ತ ಪಿದ ಹಿಡ್ದು ಕನ್ನತದ ಇತ್ತ ಪ್ರತಿಯೊಂಚಿಲ್ಲ ಹಪ್ಪಲ ಸಂಡಿಗೆ ಪೂರ ಅದಿತ್ತಂಡ ಪಿದ ಹಿಡ್ದು ಕನ್ನ ಒಂದಿತ್ತ ದುಂಬು ಉಪ್ಪೆಡು ಸಮೇತ ಇಲ್ಲಡ್ ಪಾಡರ್ ಪುರ್ತತಿ ಇತ್ತೆ ಇಲ್ಲಡ್ ಕುಕ್ಕುದ ಮುಡಿ ಇದ್ದಂಡ ಬೊಕ್ಕೊಂಜಿ ಕೊಡಿ ಹಿಡ್ದು ಕನ್ನತದಂಡ್ಲ ಪಾಡು ಗುಜ್ಜೆ ಇದ್ದನ ಬೊಕ್ಕೊಂಜಿ ಹಿಡ್ದು ಕನ್ನತದ ಅವೆ ಹಪ್ಪಳ ಸಂಡಿಗೆ ಎಂಚಿನ ಮಾತ ನಂಗೆ ಮರೆಯಲಾಗಬಹುದು ಎಲ್ಲ ಪೂರ ನಮ್ಮ ಮಂತದಿಟ್ಟು ಒಟ್ಟು ಮಂತದಿ ಒಂದಿಲ್ಲ ಅವು ದಾದಾಪನ್ ಪನ್ನಗ ಇತ್ತು ನಮಕ್ ಹೋಟೆಲ್ ಹಿಡ್ದು ದುಂಬು ಅಡಿಗೆ ಮಲ್ಪರ ಅವು ಬೊರ್ಚಿ ಅತಂಡ ಗೊತ್ತಿಜ್ಜಿ ಅತಂಡ ಉದಾಸೀನ ಹಾಕೊಂಡು ಪಂಡಿತು ಆನ್ಲೈನ್ ಆರ್ಡರ್ ಇಚ್ಚಿಂದ ಇತ್ತಂಡ ಹೋಟೆಲ್ ಇಡಬಹುದು ತಿನ್ಪನೆ ಫಾಸ್ಟ್ ಫುಡ್ ತಿನ್ಪನೆ ಮಲ್ತೊಂದಿತ್ತ ಇನ್ನು ನಮಕ್ ಅವು ಬೋಡುಂದಿಜ್ಜಿ ನಮಕ್ ನಮ್ಮ ಇಲ್ಲಡೆ ಯೂಟ್ಯೂಬ್ ಅಡಿಗೆ ಮಲ್ಪರ ಗೊತ್ತು ಜನ ಯೂಟ್ಯೂಬ್ ತೂದಂಡ್ಲ ಅಡಿಗೆ ಮಲ್ತೊಂದಿಲ್ಲ ಕೆಲವು ಇಲ್ಲಡೆ ಅರಿ ಸಾಮಾನು ಪಂಪಿನ ದಾದಂದು ಗೊತ್ತಿಜ್ಜಂದಿತ್ತಿ ನಾವು ಗ್ಯಾಸ್ ಎಲ್ಲ ಬತ್ತಂಡ ಅರಿ ಸಾಮಾನ್ಲ ಬತ್ತಂಡ ಅಡಿಗೆ ಮಲ್ಪನ ಕಲ್ತದಲ್ಲ ಅಂಡ್ ಈ 3 ತಿಂಗಳು ಅಡಿಗೆ ಮಲ್ತದ ಅಕ್ಲೆ ಉನ್ಪುನ ಹಿಡ್ದಾತ ನಾನು ದುಂಬು ಬೆಂಕ್ಲೆ ಒಲ್ಲ ಅಡಿಗೆ ಮಲ್ತೋನು ಪಂಪಿನ ಆ ಒಂಜಿ ಧೈರ್ಯ ಎಲ್ಲ ಜನಕ್ಲೆಗ್ ತಿಕ್ಕಂಡೆ ಒಂಜಿ ಲೆಕ್ಕಡ್ ನಂಗೆ ಒಂಜಿ ಸ್ವಾವಲಂಬಿ ಬದುಕು ಕಟ್ರ ಒಂಜಿ ಅಂದ ಕೊರೋನಾ ಒಂಜಿ ಕಾರಣ ಅಂಡ್ ಪಣ್ಣೊಲಿ ಅಂದ ಇದನ್ನೊಂಜಿ ಬರ್ತ್ಡೇ ಉಂಡು ಪಂದಾಗ ಕೇಕ್ ನಮ್ಮ ಬೇಕರಿಗೆ ಪೋವಡೆ ಇತ್ತು ನೀನು ಬೇಕರಿ ಪೋಡುಂದಿ ಇತ್ತು ನಮಕ್ ಕೇಕ್ ನಮ್ಮನೆ ಇಲ್ಲಡ್ ಮಲ್ತೊಂದಿಲ್ಲ ಚಿಪ್ಸ್ ಬೋರ್ಡ್ ಅಂದ್ರೆ ಇಲ್ಲಡೆ ತಿಕ್ಕನಂಚಿನ ಬಾರದ ಕಾಯ ಬೈಚಂದ ಕಂತಿನ ಬಟಾಟೆ ಇತ್ತೊಂದಿತ್ತು ಇಟ್ಟೆ ಮಲ್ತೊಂದಿಲ್ಲ ಅಂದ್ ಹೊಸ ಹೊಸ ಅಡಿಗೆ ಪೂರ ಮಲ್ತೊಂದಿಲ್ಲ ಅಂದ್ ಹೊಸ ರುಚಿಯಿಂದ ದಾದ ಬಣ್ಪರ್ ಅವು ಪೂರ ಇತ್ತೆ ಪ್ರಯೋಗ ಆತುಂಡು ಅಂದ್ ಅವಳ ಒರಿ ಮಲ್ತದ ಫೇಸ್ಬುಕ್ ಐತಂಡ ವಾಟ್ಸಪ್ ಸ್ಟೇಟಸ್ ಪಾಡಿ ಇರ್ಲಿತ್ತಂಡ ಐನು ತೂದು ಬೊಕ್ಕರಿ ಎಲ್ಲ ಎಂತ ಮಲ್ಪೊನು ದಾನೆ ದಾದಂದ್ ಕೇಂದ್ರ ಐನು ಮಲ್ಪೆರೆ ಶುರು ಮಲ್ತದೇರು ದುಂಬಾಂಡ ಅನ್ಸತಿ ಯಾನ್ ಮಲ್ತು ಕೊರ್ಪೆ ಈ ಬಲ್ಲದೆ ತೊಪ್ಪೋಲ ಪನೊಂದಿತ್ತಿರು ಪಂಡ ಓಲ ಅಡಿಗೆದ ಪಂಡ ದುಂಬು ನಾಟಿ ಮರದನ್ ಪನ್ಪೆರತೆ ಪನ್ನೀರ ಬಲ್ಲಿ ಪಂಡುಂಡ ಐತ ಸತ್ತೋ ಬೋಪುಂಡು ಅಂಚನೆ ಇತ್ತಂಡು ಇತ್ತಂತ ಇತ್ತು ಇತ್ತೆ ಈಲ ಮಲ್ಪ ಯಾನ್ಲ ಮಲ್ಪ ಪನ್ಪಿನ ಆಡೆಗೆ ಎತ್ತದಂಡ ಇತ್ತೆ ಅವಲ ಒಂಜಿ ಪೋಟಿಗೆ ದಾಯಬಂಟ ಹೋಟೆಲ್ ಸವೆನ್ ಕಣತ್ತಂಡ ಎಂಚಿನ ಆಪುಂಡೋ ಏನ ಮುಟ್ಟದ ಐಕ್ ಕೊರೋನಾ ಬತ್ತಂಡ ಇಂಚಿನ ಒಂಜಿ ಪೋಟಿಗೆಲ್ಲ ಉಂಟು ಅಂದಂದು ಐದಾತು ಈ ಸಾಸ್ ಮೈದ ಪೂರ ಸೈಡ್ ಪೋತಂಡಿತ್ತೆ ಅಜಿನೋಮೋಟೊ ಪ್ರಪಾಡ್ನ ಓವಲ ಇಜ್ಜಿ ನಮ್ಮನೆ ಇಲ್ಲಡ ಮಲ್ಪ ನಿರ್ದಾತು ಆರೋಗ್ಯ ಮಸ್ತ್ ವರ್ದಿ ಆತಂಡ ಪಂಡ ವಾಯು ಇಜ್ಜಿ ಎರೆಗ್ಲ ಇತ್ತಂಡ ಎಲ್ಲೆಲ್ಲ ಸೀಕ ಪೂರ ಆಹಾರ ಬರ್ಪನ ಹೋಗುಂಡು ಅವು ಪೂರ ಉಂಟದುಂಡಿತ್ತೆ ಅವು ಇತ್ತಿಜ್ಜಿ ಬೊಕ್ಕ ದುಂಬು ಪುರ ಎಲ್ಲೆಡೆ ಶೀತ ಜ್ವರ ಬತ್ತಂಡ ತರೆಬೇನೆ ಅಂಡಲ್ಲ ನಮಕ್ ಇಲ್ಲದ ಮರ್ದು ಗೊತ್ತುಜ್ಜಿ ನಮ್ಮ ಬಲಿಪುನ ಮೆಡಿಕಲ್ ಇತ್ತಂಡ ಆಸ್ಪತ್ರೆಗೆ ಕ್ಲಿನಿಕ್ ಇನ್ನಿ ಡಾಕ್ಟರ್ ಅವಲಂಬನೆ ಕಮ್ಮಿ ಆತಂಡ ನಮ್ಮ ಇಲ್ಲಡೆ ಅಡಿಗೆ ಕೊನೆಡ್ದ ದಂಡಲ್ ತಿಗದ್ನೆ ಇಂಡ ಇಜ್ಜಿಂದ ಇತ್ತಂಡ ಬೆಳ್ಳುಳ್ಳಿ ಉಂಡ ಬರಿತ ಅಮೃತ ಬಲ್ಲಿ ಉಂಡ ನಾಡ್ದು ನಮಕ್ ಬಡನೆ ಮರ್ದು ನಮ್ಮನೆ ಮಲ್ತೊಂದಿಲ್ಲ ದುಂಬುದ ನಾಟಿ ವೈದ್ಯ ಅತಂಡ ಆಯುರ್ವೇದಿಕ್ ವೈದ್ಯಕೀಯ ಎಂಚಿನ ಉಂಡು ಅವು ಪಿರ ನಮ್ಮ ಅಡೆ ಬತ್ತಿಲ್ಲ ಆತಂಡಿತ್ತೆ ನಮ್ಮಲ್ಲಿ ದುಂಬು ಮಲ್ತೊಂದಿತ್ತಿರಂದು ನಮಕ್ ಗೊತ್ತುಜ್ಜಿ ಅವು ಪೊಸತದ ನಮ್ಮಲ್ಲಿ ಮಲ್ತೊಂದುಲ್ಲ ಪಂಪಿನೊಂಜಿ ಭಾವನೆ ನಮ್ಮಡೆ ವೈದಂಡೈತೆ ಡಾಕ್ಟರ್ ತಿಕ್ಕುಜರು ಅಂದೆ ಡಾಕ್ಟರ್ಗಳ ಪೋಡಿಗೆ ಅಪ್ಪುಂಡು ಶೀತ ತೆಮ್ಮದಿ ತೆರ್ಪಂಡು ನನ್ನ ಮಕ್ಳಿಗೆ ಕೊರೋನಾ ಉಂಡ ಅಂದ್ರೆ ಡಾಕ್ಟರ್ಗಳ ಪೋಡಿಗೆ ಐಕ್ ಕೊರೋನಾದ ಆಸ್ಪತ್ರೆಗೆ ಪೋಡು ಅಡಿಗೆ ಪೋದನ ನಮಕ್ ಬರ್ಪುಂಡು ಅಂದ್ರೆ ನಮಕ್ ಪೋಡಿಗೆ ಇತ್ತ ಅವು ಪೂರ ಉಂಟದುಂಡು ಬೊಕೊಂಜಿ ಹಾರ್ಟ್ ಅಟ್ಯಾಕ್ ದುಂಬು ಪಂಡಗ ಹಾರ್ಟ್ ಅಟ್ಯಾಕ್ ಪಂಡ ಅವು ಮಾಮೂಲಿ ಆದಿತ್ತಂಡು ಪಂಡ ಒಂಚ ಒತ್ತಡದ ಜೀವನ ಅದಪ್ಪು ಯಾಂತ್ರಿಕ ಜೀವನ ಅದಪ್ಪು ನಮ್ಮ ಬೇಲೆ ಅವು ಒಂದೊಂದು ಪಂಡದು ಇಚ್ಚಂಡ ಪಿದಾಯ್ದ ಫುಡ್ ಎಂಚಿನ ಡಬ್ಬರ್ ಒಂದಿತ್ತಂಡು ಅಲ್ಲ ಇನ್ನಿ ಹಾರ್ಟ್ ಅಟ್ಯಾಕ್ ಪಂಪಿನ ಮಸ್ತ್ ದೂರ ಅಡಿತ್ತಿಲೆಕ್ಕ ತೋಜುಂಡು ಏರೆಗ್ಲ ಹಾರ್ಟ್ ಅಟ್ಯಾಕ್ ಆತುಂಡು ಹಾರ್ಟ್ ಅಟ್ಯಾಕ್ ಪಂಪಿನ ಮಸ್ತ್ ಕೇನೊಂದಿತ್ತಂಡು ಇನ್ನು ಒಂತ ಕಮ್ಮಿ ಆತುಂಡು ಒಟ್ಟು ಗೆಡ್ಡ ಒಂಜಿ ಡಾಕ್ಟರ್ ಎಂಕ್ಲಿನ ಫೋನ್ ಪ್ರೋಗ್ರಾಮ್ ಡಾಕ್ಟರ್ ಕೇಂದ್ರ ಈತಲ ರೋಗ ಕಮ್ಮಿ ಆತುಂಡು ತೋಜುಂಡು ಇತ್ತೆ ಎಂದು ದಯಪಂಡ ಏರ್ಲ ಆಸ್ಪತ್ರೆಗೆ ಪೋಪುಜರು ಆತ ಅರ್ಜೆಂಟ್ ಅಂದ ಆಸ್ಪತ್ರೆಗೆ ಪೋಡುಂದೆ ತೋಜು ಇಲ್ಲಡೆ ಮಲ್ಕೊಂಡ್ರೆ ಹಾಕೊಂಡು ಬಕೊಂಜಿ ನಮಕ್ ವ್ಯಾಯಾಮ ತಿಕ್ಕದನಗ ಆರೋಗ್ಯ ತನ್ನತಿಗೆ ನಮ್ಮ ಅಡೆಗೆ ಬರ್ಪುಂಡು ಬಕೊಂಜಿ ನೆಮ್ಮದಿ ಒತ್ತಡ ಪೂರ ಕಮ್ಮಿ ಆದ ನೆಮ್ಮದಿ ಜಾಸ್ತಿ ಆಪುಂಡು ಒತ್ತಡ ಕಮ್ಮಿ ಆಪುಂಡು ಆತನಗ ಆರೋಗ್ಯ ನಮ್ಮೊಲ ಎಡೆ ಉಪ್ಪುನು ನಮ್ಮಕ್ ಗೊತ್ತಾಪುನು ಈ ಜಾಸ್ತಿ ಒತ್ತಡದ ಬದುಕುಡು ಎಲ್ಲೆಲ್ಲಿ ಒಂಜೊಂಜಿ ಶೀತ ಅಂಡಲ್ಲ ಮಾತ್ರೆ ತೆತ್ತೊನ ಶೀತದ ಮಾತ್ರೆ ತೆತ್ತೊನ ತರಬೇನೆ ಶುರು ಆಪುಂಡು ತರಬೇನೆಗೆ ತೆತ್ತೊನ ಬೊಕ್ಕೊಂಜಿ ಶುರು ಆಪುಂಡು ನಮಕ್ ಗೊತ್ತಾಪುಜಿ ಪಂಡ ಡಾಕ್ಟರ್ ಒಂಜಿ ಕೊಡ್ತಗ ಕೊರಿಯರ್ನೆ ನಮ್ಮ ಮೂಜಿ ಕೊಡ್ತಗೆ ತೆತ್ತೊನ ಆಯ್ತು ಡಾಕ್ಟರ್ ದೂರೊಂದಿಜ್ಜಿ ನಮ್ಮಲ ತಪ್ಪು ಉಪ್ಪುಂಡು ಅಂತ ಅವು ಪೂರ ಅಂದಂದು ಬೊಕ್ಕ ಒಂಜಿ ಆಕ್ಸಿಡೆಂಟ್ ರೋಡ್ ಗಾಡಿ ಇಜ್ಜಂದೇನ ಅತ್ತು ದಾದ ಕಾರಣ ಗೊತ್ತದ ಇತ್ತ ಗಾಡಿ ಪೋಪನೋಕೆ ಏನುಂಡ ಅಂಡಲ್ಲ ಇತ್ತ ಜಾಗ್ರತೆ ಶುರು ಆತಂಡು ದುಂಬು ನಮಕ್ ದಿನಕ್ ಒಂಜಿ ಈತ ಆಕ್ಸಿಡೆಂಟ್ ಕೇಸ್ ಪೇಪರ್ ತೊಂಡಲ ಆಕ್ಸಿಡೆಂಟ್ ಅವಳು ಮಗನ ಒಂದು ಬೂರಿಂಡ ಅಂಚನೆ ಬರೊಂದಿತ್ತಂಡೆ ಇತ್ತ ಒಂಜಿ ಕಮ್ಮಿ ಆತಂಡ ದಾಯಪಂಡ ಕೊರೋನಾ ಇತ್ತೆ 3 ತಿಂಗಳು 7 ಜನ ಕೊರೋನಾ ಪಂಪಿನ ಒಂಜಿ ಸೀಕಡ್ ಸೈತದೇರ ಐದು ಜಾಸ್ತಿ ದಿನ ಒಂದೆರಡು ಸೈ ಒಂದಿತ್ತಾರೆ ಆಕ್ಸಿಡೆಂಟ್ ಇತ್ತ ಅವು ಇಜ್ಜಿ ನನ್ನ
ಅಮಲು ಸೊತ್ತು ಮಾರಾಟ ಇಜ್ಜಂದೆ ಮದ್ಯಪಾನ ನಿಷೇಧ ಅಂಡು ಒಂದು ದಿನ ಅಂಗಡಿ ಪುರ ಬಂದಾನಗ ಅವಳು ಅಂತ ಆರೋಗ್ಯವರ್ತಿ ಪಂಡ ಪರಿಯರ ಬುಡಿಯರ ಪರ್ಪನ ಬುಡಿಯರ ಆಪುಜಿ ಗಂಗಸರ ಇದ್ದಂದೆ ಬದುಕ್ಯರ ಆಪುಜಿ ಇದ್ದಂದೆ ಗಂಗಸರನೇ ಬದುಕಿ ಪೂರ ಬಂದದ ಒಂಜಿ ವರ್ಗ ಐಕೆ ಅಟ್ಯಾಚ್ ಆದ್ಬೋದಿತ್ತೇರು ಐತ ಉಲಾಯ್ಡೆ ಪೊಗ್ಗದು ಐನ ಬುಡಿಯರ್ನೇ ಆಪುಜಿ ಪಂಪ ನೆನಿದಿಟ್ಟು ಆಂಡ ಇತ್ತೆ ಮದ್ಯಪಾನ ಇಜ್ಜಿ ಅತಂಡ ತಿಕ್ಕುಜಿ ಪಂಪ ನೆನೆತ್ತೆ ಪೂರ ಐನು ಬುಡ್ದು ಸ್ವತವಾದ ಐನು ಬುಡ್ದು ಅಂತೀರು ಫಸ್ಟ್ಗೆ ಬಂಗ ಅಂಡು ಪಂಡೇರು ಐದು ಬಕ್ಕ ಬಕ್ಕ ಐಕೈತೆ ಸದಿತೆ ಎಂಕ್ಲು ಪರ್ಪುನ್ನೆ ಇಜ್ಜ ನನ್ನ ಜೀವನ ಪೂರ್ತಿ ಪನ್ಪುನಕಲ್ಲ ಸುಮಾರು ಜನ ಉಳ್ಳೇರಿಗೆ ಒಂದು ಪೂರ ಒಂಜಿ ಸಮಾಜದ ಸ್ವಾಸ್ಥ್ಯಗ ಬಡ ಪಂಡ ಇಲ್ಲಡಿ ಜಗಲಾಪುನ ತಪ್ಪುನ ತನಂಚಿ ಕಿದೆಡ್ ಗಲಾಟೆ ಪರದಂಚಾಂಡಿ ಇಷ್ಟಾಡ ಮತ್ತೆ ನಾವು ಪೂರ ಆಡೆಗೆ ಉಂಟು ನನ್ನ ಗಾಡಿಲಿ ಕಮ್ಮಿ ಉಂಟು ಮಾರ್ಗಾಡಿ ಬಕ್ಕ ಪಿದೆದ ಪೊಲ್ಯೂಷನ್ ಕಮ್ಮಿ ಉಂಟು ಒಂದೆಡ್ದು ಪರಿಸರ ಮಾಲಿನ್ಯ ಆಪುನ ಗಾಡಿ ಬತ್ತ ನಡೆದಾತು ವಾಯು ಮಾಲಿನ್ಯ ಆಪುಂಡು ಶಬ್ದ ಮಾಲಿನ್ಯ ಆಪುಂಡು ಅವು ಕಮ್ಮಿ ಆಂಡ್ ಫ್ಯಾಕ್ಟರಿ ಅತಂಡ ಪ್ರವಾಸಿ ಯಾತ್ರೆಲಿ ಬರ್ತಿರತ್ತೆ ಅಕ್ಲು ಬತ್ತದ ಪ್ರವಾಸಿ ಜಾಗೆಲೆಡ್ ಪುಣ್ಯ ಕ್ಷೇತ್ರಲೆಡ್ ಪೂರ ಸುದೆಟ್ ಗಲೀಜು ಮಲ್ಪುನ ಅವು ಪೂರ ಉಂಟದು ನೀರೆಲ್ಲ ಸ್ವಚ್ಛ ಅಂಡಿತ್ತೆ ಅವಳು ಜಲ ಮಾಲಿನ್ಯ ಎಲ್ಲ ತತ್ತಂಡು ಬೊಕ್ಕ ಮರ ಅಂದು ಬೊಕ್ಕ ಟಿಂಬರ್ ಉಂಟುಂಡು ಮರತ ಬೇರೆ ಉಂಟುಂಡು ಪರಿಸರ ನಾಶ ಕಮ್ಮಿ ಆಂಡ್ ನಿಜವಾಯಿನ ಅರ್ಥಡ್ ನಮ್ಮ ಇಂಚಿಪದ ಬದುಕಡ್ ಈತ ಸಮಯಡ್ ನಮ್ಮ ತೂಪುಂದಿತ್ತಲ್ಲ ನಿಜವಾಯಿನ ಪರಿಸರ ದಿನ ಕೋಡೆನೆ ಆತನಿ ದೇಪಂಡ ಕೋಡೆದ ಪರಿಸರ ದಿನಕ್ಕೆ ಸರಿಯಾಯಿನ ಅರ್ಥ ತಿಕ್ಕದಂಡು ಪರಿಸರ ಸ್ನೇಹಿ ಜನಕಲ್ನ ಒಂಜಿ ಪರಿಸರದೊಟ್ಟಿಗೆ ಅದ ದುಂಬುದ ಸಂಬಂಧ ಎಂಚಿನ ಉಂಡು ಅವುಲ ವರ್ಧನೆ ಆತಂಡು ಐತ ಒಟ್ಟಿಗೆ ಪರಿಸರ ಮಾಲಿನ್ಯ ಎಲ್ಲ ನಾಶ ಆತಂಡು ನನ್ನ ಡಸ್ಟ್ ಅಲರ್ಜಿ ಪಂಡದು ಏರೆಡಕ್ಕೆ ಎಂಡಲ್ಲ ಎಂಕ್ಲೆಗ್ ಅಸ್ತಮ ಡಸ್ಟ್ ಅಲರ್ಜಿ ಕಣ್ಣಿಗೆ ಮುನ್ಪನ ಒಂದಿತ್ತೇರು ಇತ್ತ ಡಸ್ಟ್ ಅಲರ್ಜಿ ಇದ್ದ ಬರ್ಪನ ಹೂವೇ ಸೀಕಲೇಜ್ ದೇಪಂಡ ಡಸ್ಟ್ ಅಲರ್ಜಿ ಇದ್ದಿದ್ದೆ ಈ ಮಸ್ತ್ ಈ ಕೊರೋನಾದ ಟೈಮ್ ನಂಗೆ ಅನುಕೂಲ ಆತುಂಡು ಅಂದ್ ಯೋಗ ಧ್ಯಾನ ಮಲ್ಪೆರ ಸಮಯ ತಿಕ್ಕಂಡು ನಮಕ್ ಹಿಡ್ದು ಆರೋಗ್ಯ ಜಾಸ್ತಿ ಆದ್ರೆ ಶೀತ ಕೆಮ್ಮು ತಾರೆ ಬೆನೆ ತಂಚಿನ ಕಮ್ಮಿ ಆಂಡ್ ಬೊಕ್ಕ ಇಂಚಿನ ಭಾರತದ ಅಪೌಷ್ಟಿಕತೆ ಆತ್ಮಹತ್ಯೆ ಆಕ್ಸಿಡೆಂಟ್ ಅಂತ ಒಂದಿತ್ತಿನ ಅಸಹಜ ಮರಣ ಎಲ್ಲ ಕಮ್ಮಿ ಆಂಡ್ ಬೊಕ್ಕ ಈ 3 ತಿಂಗಳದ ಲಾಕ್ಡೌನ್ ನಮಕ್ ನರಮನೆ ಆಯುಷ್ಯನ 3 ವರ್ಷ ಜಾಸ್ತಿ ಮಲ್ಪಂಡು ಹಿರಿಯರೇರೋ ಪನ್ನೊಂದಿತ್ತಿನ ಕೆಂಡಂಚಿಪ ನಿಜ ಪಂಡ ನಮ್ಮ ಆರೋಗ್ಯ ಪೂರ್ಣವಾದ ತಿನ್ನೊಂದು ಉಪ್ಪುನಾಗ ನಿಜ ಅವು ನಮ್ಮನೆ ಆರೋಗ್ಯ ಪೂರ್ಣ ಜೀವನನೇ ಮಲ್ಕೊಂಡತ್ತೆ ನನ್ನತ್ತೆ ಇಂಚನೆ ಸಾಮಾಜಿಕವಾದ ತೂಪೊಂದಿತ್ತನ ಅರ್ಧ ಡೋರಿನ ಮಾರ್ಗದ ಬೇಲೆ ಪೂರ ಮಾರ್ಗಡ್ ಗಾಡಿ ಕಮ್ಮಿ ಇತ್ತು ನಡೆದ ಅವು ಒಂಜಿ ಕಂಪ್ಲೀಟ್ ಆಂಡೆ ಡಾಮರೀಕರಣ ಆದಪ್ಪು ಅವು ಪೂರ ಕಮ್ಮಿ ನನ್ನ ದೇವಸ್ಥಾನನೇ ದೇವಸ್ಥಾನ ಪೋಣ ಮಾತ್ರ ದೇವಿರುಪ್ಪನ ಪಂತ್ರ ಕಲ್ಪನೆ ಎಲ್ಲ ಕಮ್ಮಿ ಆದ ಇಲ್ಲಡೆ ದೇವಿರಂತ ಒಂದಿಲ್ಲ ಪ್ರತಿಯೊಂದು ಇಲ್ಲಿಲ್ಲ ದೇವಸ್ಥಾನ ಆತಣಿತ್ತೆ ನನ್ನ ಶಾಲೆದ ಪಾಠ ಟ್ಯೂಷನ್ ಪಂಡದ ಜೋಕ್ಲು ಮುರ್ಕದಿತ್ತಿನ ಅಕ್ಕಲ ಐನು ಪಿದೈ ಬರ್ತದೆ ಎಂಕ್ಲೆಗ್ ಗೊಬ್ಬನ ಸ್ವಾತಂತ್ರ್ಯ ಎಲ್ಲ ಉಂಟು ಎಂಕ್ಲೆಗ್ ನಾವು ನೈತಿಕ ಮೌಲ್ಯ ಪಿದೈಡ್ ತಿಕ್ಕೊಂಡು ಪಂಪು ನಾವು ತೆರಿಲಿಕ್ಕಾದ ಜೋಕ್ಲೆಗ್ ಒಂಚೂರು ಜೀವನದೆಲ್ಲ ಗೊತ್ತಾತಂಡು ನನ್ನ ಪೊಸತ್ತು ಕಲ್ಪೋಡು ಪಂಡದಿತ್ತೇರು ಮಸ್ತ್ ಜನ ಎಂಕ್ಲೆಗ್ ಸಮಯ ಇಜ್ಜಿ ಪಂಡದು ಆ ಪೊಸತ್ತು ಕಲ್ಪನೆಕ್ ಅವಕಾಶ ತಿಕ್ಕೊಂಡು ಮುಲ್ಪ ಪುರ್ಸೊತ್ ಇಜ್ಜಿಂದ ಪಂಪು ನಾವು ದೂರ ಆಂಡ್ ಬೊಕ್ಕ ಕಳ್ಳತನ ದರೋಡೆ ಪಂಪಿನ ಕೊಲ್ಲೆ ಅವು ಪೂರ ಒಂಚೂರು ಕಮ್ಮಿ ಆತಂಡು ಅಂತ ತೋಜುಂಡಿತ್ತೆ ಜನ ಮಸ್ತ್ ಇತ್ತಂಡು ಬೊಕ್ಕ ಕಿಟ್ಟು ಕೊರ್ಪುನ ಪುದರ್ಡ್ ಜನಕಲ್ ಕೈತಲ ಒಂದುಲ್ಲೆ ರೈತ ಒಟ್ಟುಗು ಖಾಲಿ ಮಲ್ಲ ಮಲ್ಲ ಬೇಲೆ ಮಲ್ತೊಂದಿತ್ತಿನ ಅಕ್ಲಿನ ಬೇಲೆ ಉಂಟು ನೆಡ್ದಾತು ಎಲ್ಲಿ ತರಕಾರಿ ಮಾರಣ ಅದು ಮೀನು ಮಾರಣ ಒಂಚ ಮಲ್ತದು ಅಯ್ನ ಇಲ್ಲ ಮುಟ್ಟವನ ರೀತಿಯಲ್ಲಿ ಜನಕ್ಲೆಗ್ ಮುಟ್ಟಾತೇರು ಮಸ್ತ್ ಮುಟ್ಟ ಒಂದಿಲ್ಲ ಪಂಡ ಎಂಕ್ಲೆಗ್ ಮಾತಟೆಲ್ಲ ಮಲ್ಪೊಲಿ ಪನ್ಪನಲ್ಲ ಅಕ್ಲೆಗ್ ತೆರಿಯೊಂದಂಡು ನನ್ನ ಒಂಚಿತ್ತಂಡ ಈ ಆರೋಗ್ಯ ಕಾರ್ಯಕರ್ತರು ಪೊಲೀಸ್ ಪೌರ ಕಾರ್ಮಿಕರು ಮೆಸ್ಕಾಂ ಪನ್ನಗ ಅಕ್ಲೇನ ಒಂಚಿ ಅವು ಅಕ್ಲಿನ ಬೇಲೆ ಪನ್ಪನ ರೀತಿಯಾದಿತ್ತಂಡ ಅಂಡ ಇತ್ತೆ ಅಕ್ಲೆಗ್ಲ ಒಂಜಿ ಗೌರವ ಕೊರ್ಪನೆ ನಮ್ಮ ಕಲ್ತ ಒಟ್ಟಾರೆ ತೂಂಡ ಯಾನು ಎನ್ನ ಕುಟುಂಬ ಪನೊಂದಿತ್ತಿನ ನಮ್ಮ ಇನಿ ವಸುದೈವ ಕುಟುಂಬಕ್ಕ ಪನ್ಪಿಲಕ್ಕ ಪಂಡ ಈ ಕೊರೋನಾ ಒಂಜಿ ಪೋವಾಡೆ ಲೋಕ ಉದ್ಧಾರ ಆವಡೆ ಪಂಬಂದುಲ್ಲ ಪಂಡ ಯಾನ್ ಎನ್ನ ಕುಟುಂಬ ಪನ್ಪನ ಇತ್ತೆ ವಸುದೈವ ಕುಟುಂಬಕಂ ಪನ್ಪಿನ ದುಂಬುದ ತತ್ವಗ ಬತ್ತು ಉಂಟುಂಡು ಕೊರೋನಾ ಸೀಕಾದ ಬತ್ತುಂಡಲ್ಲ ನಮಕ್ ಅವು ಒಂಜಿ ಜೀವನದ ಗುರು ಆದ ಪೂ ಒಂದು ಉಂಡಿತ್ತೆ ಕರೆಕ್ಟ್ ಪಂಡ ಕೊರೋನಾದ ಈ ನಡುಟ್ಲ ನಂಕ್ ಬದುಕು ನಮ್ಮ ಪರತ್ ಬದುಕು ಎಂಚೈತುಂಡು ಅವ್ವೇ ಬದುಕು ಪಂಡ ಅವ್ವೇ ಬದುಕು ಎಡ್ಡೆ ಎಂದು ನಮ್ಕ್ ತೋಜಾದ ಕೊರುಂಡು ಇಂಚಿನ ಆರೋಗ್ಯ ಉಂಡು ಇಂಚಿನ ಎಡು ಸಾಂದ್ ಉಂಡು ಪಂಡ ಪ್ರತಿಯೊಂದೆಲ್ಲ ತೋಜದ ಒಂಚ ನಮಕ್ ಗುರುವೇ ಅಂಡತ್ ಪಂಡ ನಮ್ಮ ಗುರು ಪನ್ನಗ ಕೃಷ್ಣನಿಗೆ ತೋನ್ವ ಜೀವನ ಮೌಲ್ಯ ಒಂದು ತತ್ವಜ್ಞಾನ ಕೊರಿಯರು ಪಂಡದು ಭಗವದ್ಗೀತೆ ಅಂಡ್ ಐನು ಮೀರ್ದ ಇತ್ತ ಒಂಜಿ ಸೀಕ್ ಬತ್ತದ ಇಡೀ ಪ್ರಪಂಚನೇ ಒಂಜೇ ತನ್ನ ಕೈತ ಪತ್ತದ ಮಾತೆರೆಗ್ಲ ಪಾಠ ಕೊರ್ಂಡು ನಮ್ಮ ಮಾತ ಎಡ್ಡೆಡು ಮಾತ್ರ ಕಲ್ಪೊಲಿ ಪಂಡದತ್ತ ಹಾಲು ಬತ್ತುಂಡಲ್ಲ ಐತಲ ಕಲ್ಪೊಲಿ ಪನ್ಪುನೆ ನಮ್ಮ ಇತ್ತ ಕಲ್ತ ಸರಿ ಒಳ್ಳೇದು ವಿದ್ಯಾಶ್ರೀ ಉಳ್ಳಾಲ್ ಅವರೇ. ಮುಖ್ಯವಾಗಿ
ಈ ಕೊರೋನಾ ಈ 2 ತಿಂಗಳುಗಳಲ್ಲಿ ಯಾವ ರೀತಿಯ ಬದಲಾವಣೆಗಳನ್ನು ಮಾಡಿದೆ ಅನ್ನುವುದರ ಬಗ್ಗೆ, ಖಂಡಿತವಾಗಿಯೂ ಕೂಡ ಒಳ್ಳೆಯ ಬದಲಾವಣೆಗಳನ್ನು ಮಾಡಿದೆ ಅನ್ನುವುದರ ಬಗ್ಗೆ ನೀವು ನಮಗೆ ಸಮಗ್ರವಾದಂತಹ ಒಂದು ಮಾಹಿತಿಯನ್ನ ನೀಡಿದ್ದೀರಿ. ನಿಮ್ಗೆ ನಮ್ಮ ಶ್ರೋತೃಗಳ ಪರವಾಗಿ ಧನ್ಯವಾದಗಳು. ಕೊರೋನಾ ಅಂದ್ರೆ ಬರೀ ಒಂದು ಕಾಯಿಲೆ ಅಲ್ಲ, ಅದು ನಮಗೆ ಒಳ್ಳೆಯ ಜೀವನವನ್ನ ಕಳಿಸುವಂತಹ ಗುರು ಅಂತ ಕೂಡ ಹೇಳಿದ್ದೀರಿ. ಖಂಡಿತವಾಗಿಯೂ ಹೌದು, ಕೆಲವು ಜೀವನದ ಪಾಠಗಳನ್ನ ಕಲಿಸಿದೆ. ಚಿಕ್ಕವಾದಂತಹ ಒಂದು ಅಣುವಿಗಿಂತ ಚಿಕ್ಕದಾದಂತಹ ಒಂದು ಜೀವಕೋಶ ಏನು ನಮ್ಗೆ ಸಾಧಿಸ್ಲಿಕ್ಕೆ ಸಾಧ್ಯ ಆಗಿದೆ, ಅದರಿಂದಾಗಿ ಯಾವ ರೀತಿಯೆಲ್ಲ ತೊಂದರೆಗಳು ಬಂದು ನಮಗೆ ಒಳ್ಳೇದಾಗಿದೆ ಅನ್ನೋದನ್ನ ಕೂಡ ನೀವು ಹೇಳಿದ್ರಿ. ಧನ್ಯವಾದಗಳು.